ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಅನದರ್ ಬ್ಲಾಗ್ ಎಂಚಲ್ಲವ್ರು ಬರೋಕಲ್ಲ ಇನಿ ಮಂಡೇ ಒಂಜಿ ಫ್ರೆಂಡನ ಅಕ್ಕನ ಒಂಜಿ ಮದ್ಮೆ ಉಂಡು ಮುಲ್ಕಿಡ್ ಅಂಚ ಪೋದು ಬರ್ಕಂದು ಮರಣಿ ಮಾದ್ರೆಂಗಿ ಪೋರಾಜಿ ಸ್ಯಾಟರ್ಡೇ ಮಸ್ತ್ ರಂದುದಲ್ಲ ಅಲ್ಲಿ ಬರ್ರಿ ಪಾಪ ಅಂಚ ಗಂಟೆ ಒಂಜಿ ಒಂಬತ್ತಂಡು ಮಸ್ತ್ ಲೇಟ್ ಅಂಡು ಆಲ್ರೆಡಿ ಬೊಕ್ಕ ನಿಖಿಲ್ ಉಡುಪಿರ್ದು ಬರೋದಿಲ್ಲ ಅನ್ನ ಎಲ್ಲ ಒಟ್ಟು ಹೋಗ್ತೀನಿ ತುಕ ಇಯರ್ ಪೂರ ಬರ್ಪೇರಂದು ನಿಖಿಲ್ನ ಕಾಲ್ ಬೈಜ ಈ ಕಾಪುವನ್ನ ಕಾಲ್ ಮಲ್ಪರೆ ಪಂತೆಯನ ಈ ಸರ್ತಿ ಒಂಜಿ ಮದ್ಮೆ ಪೋನ ಫಾರ್ಮಲ್ ಒಂಜಿ ರೆಡಿ ಆಯ್ತು ಮಸ್ತ್ ಕಮ್ಮಿ ಫಾರ್ಮಲ್ ಡ್ರೆಸ್ ಪೂರ ಪಾಡ್ನು ಇತ್ತೆ ಒಂಜಿ ಹೊಸತ್ತು ಒಂಜಿ ಟ್ರೈ ಮಲ್ಪುಗನ್ ಅಲ್ಲ ನಮ್ಮ ಆಟೋ ಬೈದೆ ಅಲ್ಲ ಆಯಲ್ಲ ಫುಲ್ ರೆಡಿ ಬರುತ್ತೆ ಪರ್ಮಿಷನ್ ಲೇಟ್ ಆಟೋ ಆಟಾಡಿ ಇದಾಗಲ್ಲ ಮಾರ ಪ್ಯಾಂಟ್ ಕುಲ್ಲರ್ ಲಾಭದಿ ಫೈನಲಿ ಒಂಜಿ ಮದ್ಮೆ ದಾಡೆ ಬಟ್ಟ ಬರ್ತದ ಸೀರೆ ಸೂತ್ ತಗೊಂಬಲಂಗ ಓಡ್ರು ಹೊಸ ಸೂಟ್ ಗೆತ್ತದ್ದು ಬರ್ತೀನಿ ಅವು ಹಾಲು ಬರೋ ತುಂಬೆ ಗಂಬ ಲಂಗದು ಬೋಡ್ ಅಂಚ ಲೇಟ್ ಆಡ ಮಸ್ತ್ ಫುಲ್ ಬೇಗತ್ತೆ ಚಟ್ನಿ ಮಾಡಿ ಮೋಲು ಅಲ್ಲ ಮೋಲು ಮೋಲು ಮದ್ಮಲ್ ಬರ್ಪಿನ ನೆಕ್ಸ್ಟ್ ಮದ್ಮಲ್ ನಿನ್ನೆ ಬದೆ ನೆಕ್ಸ್ಟ್ ಅಲ್ಲ ಬಲಗೊಜ್ಜಿ ಸೆಲ್ಫಿ ತಪ್ಪಡಿಗೆ ನೆಕ್ಸ್ಟ್ ಇಯರ್ ನಿನ್ನನೇ ಅದ ನಿನ್ನನೇ ಪಕ್ಕ ನಾ ಹಾಪಿಡಾರು ಒಳ್ಳೆಯರು ಓರ್ ಅಲ್ಪ ಒಳ್ಳೆಯರು ಇಜ್ಜರ ಪಕ್ಕ ಈಯೇ ಬಡ್ಡದ ಒಳ್ಳೆಯರನ್ನು ಪೋಯರ ಹಾಂ ಬಲ್ಲ ಪುದರ್ ಬಂತಿದ್ಯಾ ಬಲ್ಲ ಪುದರ್ ಸೌಂದರ್ಯ ಬಂದು ಲೆಪ್ಪುನ್ ಮಾತ್ರ ಜಗ್ಗು ಬಂದು ಜಗ್ಗುದಾದ ಒಂದಿನ ಸೆಕೆಂಡ್ ಪೀಸ್ ಕೊಟ್ಟ ಒಟ್ಟಿಗೆ ಉಂಬೆ ಅಣ್ಣ ಎಡಮನೆಟ್ಟು ಇದು ಲೈನ್ ಮಸ್ತ್ ಉಂಡಿಯಾ ಹೇಗಳು ಒಳಸ್ ಬಲ್ಪವ ನಿಕ್ಕ ಮಗ ತರಕಾರಿ ಜಪ್ಪು ಜದ್ ಹೇಗೊಳಿತ್ತ ಒಣಸು ಅಲ್ಪರೆ ರೆಡಿ ಏನು ಬಡ ಜೋರು ಗಂಟೆ ರಟ್ಟ ಮತ್ತೆ ಎಣ್ಣೆ ಹೆಚ್ಚಿರ ಮಗ ಕಬಾಬ್ ಪೀಸ್ ಒಣಸ್ ಮಾಡ್ಬೇಕತ್ತೆ ಪಕ್ಕ ತೆಗಿ ಇಂಥ ಒಣಸ್ ಪೂರ ಆಂಡ ಮತ್ತೆ ಪುದೊಂದಿ ನನ್ನ ದೂರ ಹೋಗಿಲ್ಲ ಬೇಗ ಮನೋಡಿ ಮೇನ್ ಬ್ರಾಂಚ್ ಹೋಲುಂಟು ಸ್ಟೇಜ್ ಪುರ ಹೋದು ಗೊತ್ತಾಗಿರ್ತದೆ ಪುರ ಆಡು ನೆಕ್ಸ್ಟ್ ನಾನು ಇಲ್ಲ ಬಿದಾಡ್ಗಣ ಅಂತ ನನ್ನ ಬಿದಾಡ್ಗಣ ಏ ಜಗ್ಗ ಹೆಂಗ್ ಬರ್ಬಾ ಹೆಂಗ್ ಬಿದಾಡುವ ಬಿದಾಡುವ ಬಾಯ್ ಬಾಯ್ ಹರಡಲ್ಲ ಬಾಯ್ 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 ನೆಕ್ಸ್ಟ್ ಇದು ನಮ್ಮ ಉಡುಪಿ ಉಡುಪಿ 4 ಗಂಟೆ ಉಪ್ಪೋಡ ವಾಟ್ ಮ್ಯಾನ್ ಇತ್ತ ಮುಲ್ಕಿಡಂಜಿ ಜ್ಯೂಸ್ ಬರ್ರೆ ಬತ್ತ ಬಾಜಲ ಒಂದಿತ್ತು ಜೋ ಸೂತ ಅಂಗಡಿ ಬಂದುಂಡು ಮಾರೆ ತೆಂಕರ್ ಮುಲ್ಕಿರ್ದು ಸೀದಾ ಪಡುಬಿದ್ರಿ ಬ್ಲೂ ಫ್ಲಾಗ್ ಫಿಶ್ ಬರ್ತೀನಿ ಬೇವರಿ ತೂತುಜೆಗೆ ನಮ್ಮ ಜನ ಇದೇ ಬೈಜೆಗೆ ಪಾಪಲೆ ಸತ್ತಿದ್ದು ಬಾಲ್ಯ ಇದೇ ನಿನ್ನ ಲವರಲ್ಲೇ ಸರ್ಕೊಂಡು ಇದೇ ಪುರ ಲೆಸದ ಅಲ್ಪ ಪುರ ಕೇಕ್ ಕಟ್ಟಿಂಗ್ ಮಲ್ಪ ಅಲ್ಲಿ ಸುಳ್ಳು ಅಂದ್ರೆ ಕೈ ಹಿಂಗೆ ಮಲ್ಪನವೆ ತಗೊಂಡ ತೊಂಬುಡು ಕರ್ಚೋಡವ ಮಾರಿ ಗುಹೆ ಏನ ನಿಕ್ಕ ಚೇರಿ ಟಾಪ್ ಹಿಮಾಲಯ ಅಲ್ಲ ಈ ಚೇತು ತಿರ್ತು ಮಾರಿಸ ಪಕ್ಕ ಪಕ್ಕದು ನನ್ನ ಅಣ್ಣಪ್ಪ ಬೋರ್ಗೆ ಮಾರೆ ಬಿದಾಡ್ನು ಅಂಚೆ ನಿಂತು ನಿನ್ನ ಕುಜಾಲ ಕಣ್ಣು ಮಾಡಿ
ಹಾಂ ಹಾಂ ಒಂಚೂರು ಇತ್ತು ಫ್ರಂಟ್ ವ್ಯೂ. ಮಾಡದಿರಿ ಮಾಡಲು ಬಿಡದಿರಿ. ಓ ಅಚ್ಚ ಯಾರು ಲೆಫ್ಟ್ ಏರಿದ್ದೆ ಹೆಂಗೆ ಗೊತ್ತು ಬಂದಿ ನೋವು ಮಾಡಿ. ವಾಪಸ್ ಇದ್ದಾಗೆ ಕಾಲ್ ಬರೋದು ಹಸಿತೆ ಎಲ್ಲ ಓದುತ್ತೆ ಸೀದಾ ದನನಿಲ್ಲ ಅವತ್ತೆ ಮುಂಚೆನೆ ಪಾತರ್ರಿಗೆ. ನೆಕ್ಸ್ಟ್ ಕುಡವಡೆಲ್ಲ ಬೋರಜ್ಜಿ ನಾನು ಬೇಲೆಂಡು ಅಂತೆ ಮಲ್ಬೋದು. ಸುಮ್ ಬ್ಲಾಗ್ನ ಇಡೀಗೆ ಏನು ಬಂತಂದಲ್ಲ ವೀಡಿಯೋ ಇಷ್ಟ ಆದಿತ್ತಲ್ಲ ಲೈಕ್ ಮಾಡ್ತೀವಿ, ಕಮೆಂಟ್ ಮಾಡ್ತೀವಿ, ಶೇರ್ ಮಾಡ್ತೀವಿ ಅಂಚೆನೆ ಚಾನಲ್ ಮತ್ತು ಮತ್ತು ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ ಏನಾದರೂ ಸಬ್ಸ್ಕ್ರೈಬ್ ಮಾಡ್ತೀವಿ. ನಮ್ಮ ನಾನು ನೆಕ್ಸ್ಟ್ ವೀಡಿಯೋ ಸಿಕ್ಕಿದೆ. ಬಾಯ್ ಬಾಯ್, ಟೇಕ್ ಕೇರ್. ಸ್ವಲ್ಪ